ಪರವಾದ ಎನ್ನ ಡೇವಿಡ್ ಫ್ರಾಂಕ್ಲಿನ್ ನಮಸ್ಕಾರ. ಪರಬೇರಿಗೆ ಹೊಸ ಚಿಗುರು ಸೇರಂಡ ಮರಗ ಪೊರ್ಲುಗೆ ಅಂಚನೆ ನಮ್ಮ ಹಿರಿಯರಾಯನ ಮಾನ್ಯ ಶ್ರೀ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆರ್ ನಮ್ಮ ತುಳುನಾಡ ಟ್ರಸ್ಟ್ ಮ್ಯಾಂಗ್ಳೂರ್ದ ಸುರು ಶುಭಾಶಯ ಕೋರಿಯರ್ ಪಂಡ ಅವು ಯಶಸ್ವಿ ಆಯಲಕ್ಕನೆ ಯಾನು ಶುಭಾಶಯ ಕೋರ್ದಂಬು ಜೈನೇರ್ನ ಶಾಂತಿ ಮಂತ್ರ ಪಂಡ್ರೇಕ್ ಇಚ್ಛೆ ಪಡುವೆ. ಕ್ಷೇಮಂ ಸರ್ವ ಪ್ರಜಾನಂ ಪ್ರಭವತು ಬಲವಾನ್ ಧಾರ್ಮಿಕೋ ಭೂಮಿಪಾಲಂ ಕಾಲೆ ಕಾಲೇ ಚ ವೃಷ್ಟಿ ವಿತರತು ಮಗವ ವ್ಯಾಧ ವ್ಯಾಂತನಾಶಂ ದುರ್ಭಿಕ್ಷಂ ಚೌರ್ಯಮಾರಿ ಕ್ಷಣಮಪಿ ಜಗತಂ ಮಾಸ್ಮ ಭೂಜೀವ ಲೋಕೆ ಜೈನೇಂದ್ರಂ ಧರ್ಮಚಕ್ರಂ ಪ್ರಸರತು ಸತಂ ಸರ್ವ ಸೌಖ್ಯ ಪ್ರದಾಯಿ. ತೆನ್ಕಾಯ್ಡು ಗೋಕರ್ಣ ಬಡಕಾಯ್ಡು ಪಯಸ್ವಿನಿ ಸುದೆ ಪಡ್ಡಾಯ್ಡು ನೀಲ ಗುರೇಪನ ಅರಬ್ಬಿ ಕಡಲು ಮುಡಾಯ್ಡು ಪಚ್ಚ ಪಚ್ಚ ಗಟ್ಟಲು ಇಂದೆತ್ತ ನಡುಟು ಉಪ್ಪುನ ನಮ್ಮ ಪೊರ್ಲುದ ಫೆರ್ಮೆದ ತುಳುನಾಡು. ತುಳುನಾಡು ಪರಶುರಾಮನ ಸತ್ಯ ಬೆಳೆದು ನಮ್ಮ ತುಳುವರೆಗೆ ಪೂರ ಗೊತ್ತಿತ್ತಿನ ವಿಷಯ. ತುಳು ಭಾಷೆ ಬಾರಿ ಪೊರ್ಲುದ ಭಾಷೆ. ತುಳುನಾಡು ಕುಡಿನ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಜೈನರ್ ಬೌದ್ಧರ್ ಪೂರ ತುಳುನಾಡ್ದಗಳು ಮಗುರು ಪೂರ ಒಬ್ಬೇ ಜಾತಿದವಳ ಅವಳು ಅದರಲ್ಲಿ ಪೂರ ತುಳು ಬರ್ಕೊಂಡು ತುಳು ಭಾಷೆ ಪಂಚದ್ರಾವಿಡ ಭಾಷೆ ಒಂಜಿ. ಕ್ರಿಸ್ತ ಪೂರ್ವ 3ನೇ ಶತಮಾನಡು ಚಕ್ರವರ್ತಿ ಚಂದ್ರಗುಪ್ತ ಮೌರ್ಯ ಬಕ ಅರಿನ ಗುರು ಚಂದ್ರಬಾಹು ನಮ್ಮ ಊರು ಪಂಡ ಶ್ರವಣ ಬೆಳಗಳು ಬರ್ತೇರು. ಅವ್ರ ಬಕ ಗತಕಾಲದ ಜೈನರು ನಮ್ಮ ತುಳುನಾಡದ ಕರಾವಳಿ ಪ್ರದೇಶನು ಆಳಿಯರು. ಐಟ್ಲ ಆಳು ಪೇರ್ ಪಂಪಿನ ಗುರು 1,000 ವರ್ಷ ಆಳಿಯರು. ಕಡೇಟು ಆಳಿದಿನ ರಾಣಿ ಅಬ್ಬಕ್ಕ ದೇವಿ ಮೊದಲ ಪೂರ ಭಾಷೆ ತುಳು ಭಾಷೆ ಆದಿತ್ತನು. ನಮ್ಮ ತುಳುನಾಡು ವಿಶಿಷ್ಟ ಭೌಗೋಳಿಕ ಪರಿಸರ ಸರ್ವಧರ್ಮ ಸಮನ್ವಯರು ಕೂಡ್ದಿನ ಸೌಹಾರ್ದಟ್ಟು ಮಾನವೀಯತೆಡು ಜೀವನ ಸಾರು ನಮ್ಮ ತುಳುನಾಡು. ತುಳು ಭಾಷೆಗೂ ಇದಮುಟ್ಟಲ್ಲ ನಮ್ಮ ಸಂವಿಧಾನಡು ಮಾನವಿಗೆ ಸಿಗ್ದಿಜಿ ಸಂವಿಧಾನಡು 8ನೇ ಪರಿಚ್ಛೇದಕ್ಕೂ ಸೇರಿದಿಜಿ ಪಂಪಿನ ಬೇಸರದ ವಿಷಯ. ತುಳು ಭಾಷೆ ಸಂವಿಧಾನದ 8ನೇ ಪರಿಚ್ಛೇದಡು ಸೇರ್ರೆಗ್ ಇದಮುಟ್ಟ ಎತ್ತೋ ಸಂಘ ಸಂಸ್ಥೆಯಲ್ಲಿ ಪ್ರಯತ್ನ ಮಲ್ದೇವು. ನಮ್ಮ ಪ್ರಯತ್ನ ಬುಡಂದೆ ಸರ್ಕಾರದ ಬಾಗಿಲು ಬಟ್ಟೊಂದೆ ಒಪ್ಪಡು ಖಂಡಿತ ಒಂಜಿ ದಿನ ನಮ್ಮ ಫೆರ್ಮೆದ ಪೊರ್ಲುದ ಭಾಷೆಗೆ ಸಂವಿಧಾನದ 8ನೇ ಪರಿಚ್ಛೇದೋಡು ಸೇರೋಣ ಖಂಡಿತ. ಅಂಚೆ ಸೇರಣ ಸುರುಟಿಂಚಿ ಪ್ರಯತ್ನ ಮಲ್ದಿನಗಲ್ಲ ಪ್ರಯತ್ನದ ಫಲ ಸಿಗಿಲೆಕ್ಕ. ಭಗವದ್ಗೀತೆಡು ಶ್ರೀ ಕೃಷ್ಣ ಪರಮೇಶ್ವರ ಪಂತೇರು ಕರ್ಮಣ್ಯೇ ಮಾದಿಕರಷ್ಟೇ ಮಾಫಲೇಸು ಕದಾಚನಂ ಕರ್ಮ ಮಾತ್ರ ಮಲ್ಪನೋ ನಿನ್ನ ಅಧಿಕಾರ ಕರ್ತವ್ಯ ಫಲದ ಅಪೇಕ್ಷೆ ಮಲ್ಪರೆ ಬಲ್ಲಿ ನಮ್ಮ ಮಲ್ತಿನ ಪರಿಶ್ರಮಕ್ಕೂ ದೇವರ ಫಲ ಖಂಡಿತ ಕೊರಪೆ. 2017ನೇ ಇಸ್ವಿಡು ಇಲಿಕುಲೊಟ್ಟು ತುಳುನಾಡೋಚ್ಚ ಲೇಸು 2 ದಿನ ಬಾರಿ ಗೌಜಿ ಗಮ್ಮತ್ತಡು ನಡೆತಡು. ತುಳುನಾಡದ ಸಂಸ್ಕೃತಿನು ಈತದ ಪೀಳಿಗೆಗೆ ಧ್ವಜ ಕೊರಿಯ ಆಯ್ತ ಅಧ್ಯಕ್ಷರು ಯಾನ್ 2 ಲಕ್ಷ ಜನ ಆಯ್ತ ಪೊರ್ಲುನು ತೂಯರು. ಅವಡ್ ಬಕ್ಕ 2013 ಇಸ್ವಿಡು ಕುಡ್ಲದ ಪುರಭವನಡು 3 ದಿನ ವಿಶ್ವ ತವಳ ಉಚ್ಚಯ ಬಾರಿ ಗೌಜಿ ಗಮ್ಮತ್ತಡು ನಡೆತಡು. ಆಯ್ತ ಅಧ್ಯಕ್ಷರು ತುಳುನಾಡ ರಕ್ಷಣಾ ವೇದಿಕೆದ ಅಧ್ಯಕ್ಷರು ಶ್ರೀ ಯೋಗೇಶ್ ಶೆಟ್ಟಿ ಜಪ್ಪು ಆಯ್ತ ಗೌರವ ಅಧ್ಯಕ್ಷರು ಯಾನ್ ಐಟು ಒಂಜಿ 30 ಅವಾರ್ಡ್ ಇತ್ತಡು. ಐಟು ಪೂರವಟ್ಲ ಮಲ್ಲ ಅವಾರ್ಡು ತವಳವ ಚಕ್ರವರ್ತಿ ಅವು ಎಂಕು ಸಿಕ್ಕಂಡು ಮುಂದೆಟ್ಟು ರುಜು ಹಾಕೊಂಡು ನಮ್ಮ ಪೂರ ತುಳುವೇರು ತುಳುನಾಡದ ತುಳುವೇರು ಪಂಡದು ತುಳುನಾಡು ಪುಡ್ದಿನ ತುಳುವೇರು ಈ ತುಳುನಾಡದ ಪುಣ್ಯ ಭೂಮಿಡು ಕೋಟಿ ಚೆನ್ನೈರ್ಲ ಪುಡ್ದೇರು. ಯಾನು ಮೂಜಿ ಭಾಷೆಡು ಚಲನಚಿತ್ರ ನಿರ್ಮಾಪಕಿ ಕೊಂಕಣಿ ಏನ ಮಾತೃಭಾಷೆ ಕನ್ನಡ ಯಾನು ಶಾಲೆಡ್ ಕಲ್ದಿನ ಭಾಷೆ ತುಳುಟು ಜೈ ತುಳುನಾಡ ಪಂಪಿನ ಚಲನಚಿತ್ರ 2014 ಸ್ವೇಡು ರಿಲೀಸ್ ಮಲ್ತಡು ಅವು ಉಂದೇಟು ಎಂಕಲ್ಲಿ ಗೊತ್ತಾಕೊಂಡು ಎಂಕ ತುಳು ಭಾಷೆ ಮೆತ್ತು ಏತ ಪ್ರೀತಿ ಉಂಡು ಬಂದವು. ನಮ್ಮ ತುಳುನಾಡು ಶೈಕ್ಷಣಿಕ ಕ್ಷೇತ್ರಡು ಮೆಡಿಕಲ್ ಕ್ಷೇತ್ರಡು ಮಠ ಚರ್ಚ್ ಮಸ್ಜಿದ್ ಬಸದಿಡು ಮಲ್ಲ ಪುದರ್ ಪೂತಿನ ಪೂರಾ ಪುದರ್ ಪಂಡ್ರೆ ಕೊಂಡ ಇಡೀ ದಿನ ಇವಂಡು. ನಮ್ಮ ತುಳುನಾಡದ ತುಳುವೇರು ಇನಿಕ್ ತುಂಡ ಪ್ರಪಂಚದ ಪೂರ ದಿಕ್ಕಡು ಉಲ್ಲೇರು ಕೊಲ್ಲಿ ರಾಷ್ಟ್ರಡು ಅಮೆರಿಕಡು ಯುರೋಪಡು ಆಸ್ಟ್ರೇಲಿಯಾಡು ಕೆನಡಡು ನ್ಯೂಜಿಲೆಂಡ್ ಪೂರ ಕಡೆಗ್ಲ ತುಳುಕೂಟ ತುಳು ಸಂಘ ಸಂಸ್ಥೆಯಲ್ಲಿ ಸ್ಥಾಪಿಸಿದರು. ಪೂರ ತುಳುವರಿಗೆ ಒಂಜಿ ಕೊಡೆಟ್ ಅಡಿಟ್ ಒಟ್ಟು ಸೇರ್ಪದು ತುಳುನಾಡದ ಸಂಸ್ಕೃತಿಯನ್ನು ಒರಿಪೆರೆಗೆ ಊರುಡು ತುಳುವರೆಗೆ ಪಣವದ ಸಹಾಯ ಮಲ್ತೊಂದುಲ್ಲೇರು. ಸರ್ವೋತ್ತಮಣ್ಣೆ ಬಕ ಗಣೇಶರೈ ತುಳು ಒರಿಪೆರೆಗೆ ತುಳು ಲಿಪಿ ಒರಿಪೆರೆಗೆ ದಿನರಾತ್ರಿ ಬೆಂದದೊಲ್ಲೇರು.
ಒಂಜಿ 5 ವರ್ಷದ ದುಂಬು ಎತ್ತೋ ತುಳುನಾಡ ಶುರುವಾತ ಎತ್ತೋ ತುಳುನಾಡ ಚಿತ್ರ ನಿರ್ಮಾಪಕರು ನಿರ್ಮಾಣ ಮಲ್ತಿದ್ದೇರು ತುಳು ಭಾಷೆಗೆ ಮಾನದಿಗೆ ಸಿಕ್ಕರಕ್ಕೆ ಪ್ರಯತ್ನ ಮಲ್ದೇರು ಇಂಕ 53 ವರ್ಷ ಆಂಡು ತುಳುನಾಡು ಬಿಡ್ದು ಆಂಡಲ ಇಂಕ ತುಳು ಮದದ ಪೋತುಜಿ ಎನ್ನ ಪಾತ್ರಡು ದಾಲ ಹೆಚ್ಚು ಕಮ್ಮಿ ಆಂಡ ನಿಗುಲ್ ಇಂಕ ಕ್ಷಮೆ ಕೊರಲಿ ಎನ್ನ ರೆಡ್ಡು ಪಾತ್ರ ನಿಗುಲ್ ಪೂರ ತುಳುವೇರು ತಾಳ್ಮೆಡು ಕಿಣ್ಣೈಕ್ ಎನ್ನ ಉಡಾಲ್ ಜಿಂಜನ ಸೊಲ್ಮೇಲ್ ನಮ್ಮ ತುಳುನಾಡ ಟ್ರಸ್ಟ್ನಾಗ ಯಶಸ್ವಿ ಸಿಗಾಡು ಆ ಪರಮಾತ್ಮೆ ನಮ್ಮ ಮನವಿಗೆ ಸ್ವೀಕಾರ ಮಲ್ತದು ಪಂಡದು ಸ್ವೀಕಾರ ಮಲ್ಪಟ್ಟು ಪಂಡದು ನಟೊಂದೆ ನಮ್ಮ ತುಳುನಾಡ ಟ್ರಸ್ಟ್ ಮ್ಯಾಂಗ್ಳೂರಿಗೂ ಎನ್ನ ಶುಭಾಶ ಕೋರೊಂದು ಎನ್ನ ರೆಡ್ಡು ಪಾತ್ರನು ವಿರಾಮ ಕೊರಪೆ ಜೈ ಹಿಂದ್ ಜೈ ಕರ್ನಾಟಕ ಜೈ ನಮ್ಮ ತುಳುನಾಡ ಟ್ರಸ್ಟ್ ಮ್ಯಾಂಗ್ಳೂರು. ನಮಸ್ಕಾರ ತಾವಳ ಬಂಧುಲೆ. ನಮ್ಮ ತುಳುನಾಡು ಟ್ರಸ್ಟ್ ಮಂಗಳೂರು ನೆತ್ತ ಆಶ್ರಯಟು ಅವಂತುಳ್ಳ ದಾಖಲೀಕರಣ ಯೋಜನೆಗೆ ಪರಮ ಪೂಜ್ಯ ಕಾವಂದೇರು ಆಶೀರ್ವಾದ ಮಲ್ತು ಶುಭ ಸಂದೇಶ ಕೊಡ್ತೀರು. ಈ ನನ್ನ ದುಂಬಾಗ್ಲ ಮಠಾಧೀಶರೇನ ಬುಕ್ಕ ಗಣ್ಯಮಾನ್ಯರೇನ ಶುಭ ಸಂದೇಶ ಅಂಚೆನೆ ತುಳು ಭಾಷೆ ಕಲೆ ಸಂಸ್ಕೃತಿಗೆ ಬೋಡಾತು ಸಾಧನೆ ಮಲ್ತಿನ ಸಾಧಕೆರೆನ ವಿಡಿಯೋ ಬರೋಂದುಂಡು. ನಮ್ಮ ಈ ಚಾನಲ್ ಮಾತಾ ತುಳುವೇರು ಲೈಕ್ ಮಾಡ್ಪಲೆ ಶೇರ್ ಮಾಡ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ತು ಸಮಸ್ತ ತುಳುವೇರಿಗೆ ಮುಟ್ಟಲೆಕ್ಕ ಮಾಡ್ಪಲೆ. ಸೊಲ್ಮೇಲು ಜೈ ತುಳುನಾಡು.